ಹಾಯ್ ಫ್ರೆಂಡ್ಸ್, ಎಂಚಲ್ಲಾರ ಯಾನ್ ನಿಕುಲು ಮಾತೆರ್ಲ ಖುಷಿ ಖುಷಿ ಇಟ್ಟುಲ್ಲಾರ್ ಇಂದೆನ್ನುವೆ. ಅಂಚೆನೆ ಒಂಜಿ ಬಯ್ಯನಗ ಒಂಜಿ ವೀಡಿಯೋ ಮಲ್ತೀನಿ. ಖಾಲಿ ಕಾರ್ ನಡತೊಂದುಲ್ಲೆ ಚಪ್ಪಲಿ ಇಜ್ಜಂದೆ. ಯಾನಿತ್ತೆ ದೂರ ಪೋವೊಂದುಲ್ಲೆ ಪಂಡ ಅಕ್ಕನಡೆ ಪೋವೊಂದುಲ್ಲೆ. ಒಂಜಿ ಒಂತೆ ಬೀಡಿ ಕಾಟದ ಕೊರ್ಕಾರೆಗ್. ನಮ ದುಂಬು ತೂಲೆ ಏತ್ ಬಂಗೋಡು ಇಪ್ಪೆದ ಮಸ್ತ್ ಇತ್ತೆಲ ಬಂಗೋಡೆ ಉಲ್ಲ. ಆಂಡ ದುಂಬು ನಮ ಏತ್ ಬಂಗೋಡು ಬೀಡಿ. ಯಾನ್ ಲಾರೆಟಾಗ್ ಬೇಲೆ ಪೋವೊಂದಿಪ್ಪುನಗ ಬಯ್ಯಡ್ ಅಮ್ಮ ಬನ್ನಗ ರಡೀ ಉಂದು ಬೀಡಿ ರಟ್ಟಿನ್ ದ ಇರ ಕಂತುದು ಇರೆ ಕತ್ತೆರ್ದ್ ಪಸೆ ಕೊರ್ದು ತಾಟ್ ಮಲ್ತ್ ದೀವೊಂದಿತ್ತೆರ್. ತಾಟ್ ಪಂಡ ಅವು ಕೆಲವಕ್ಲೆಗ್ ಗೊತ್ತುಪ್ಪಂದ್ ತಾಟ್ ಪಂಡ ಎಂಚಿನ ಪಂದ್. ಇರೆ ಸೋಕು ಅಟ್ಟಿ ಕಟ್ಟುದು ಕುಂಟುಡು ತಾಟ್ ಕಟ್ಟುದು ದೀವೊಂತೆರ್. ಇತ್ತೆ ಪ್ಲಾಸ್ಟಿಕ್ ತೊಟ್ಟೆಡ್ ಇರೆ ಕತ್ತೆರ್ದ್ ಪಾಡುವ ನಮ. ದುಂಬು ನಮ ಮೋನಕ್ಕನ ಬೀಡಿ ಕೊಯ್ಲದ ಕುಡ ಕೊಯ್ಲದ ಮಾರಪ್ಪಣ್ಣನ ಬೀಡಿ ಪೂರ ಕಟ್ಟೆದ ನಮ. ಅಮ್ಮ ಒಂತಿಕ್ಕದ ಬೀಡಿ ಕಟ್ಟಿಯೆಡ್ಡ ಮೋನಕ್ಕನಲ್ತ ಬೀಡಿ ಕಟ್ಟಿಯೆಡ್ಡ ಯಾನ್ ಕೊಯ್ಲದ ಮಾರಪ್ಪಣ್ಣನಲ್ತ ಬೀಡಿ ಕಟ್ಟೊಂತೆ. ಅಮ್ಮ ಪಾಪ ಇರೆ ಕತ್ತೆರ್ದ್ ಎಂಕ್ ಬೇತೆನೆ ದೀದ್ ಕುಡ ಆರ್ ಇರೆ ಕತ್ತೆರ್ದ್ ಬೀಡಿ ಕಟ್ಟೊಂತೆರ್. ಆತ್ ಬಂಗ ನಮಕ್ ಅಪಗ ಎಲ್ಲಿಪ್ಪುನಗ. ಕುಡಪ ಕರೆಂಟ್ ಇಜ್ಜಿ, ಸೂಪುಡು ಚಿಮಿನಿ ಮೈಸಿಂಕರ್ ಕುತ್ತುದು ಚಿಮಿನಿ ದೀದ್ ಬೀಡಿ ಕಟ್ಟೊಂದಿತ್ತೆ. ಇತ್ತೆ ಕೆಲವು ಜೋಕ್ಲೆ ಚಿಮಿನಿ ಪಂಡ ಎಂಚಿನಂದ್ ಗೊತ್ತುಪ್ಪಂದ್. ಕೆಲವು ವೀಡಿಯೋ ತೂಯೆರ್ಡ ಪನ್ಪೆರ್ ಮೇರ್ ಚಿಮಿನಿ ಪನೊಂದು ಉಲ್ಲೆರ್ ದಾದ ಪಂದ್. ಪಂಡ ಆತ್ ಬಂಗ ಅಪಗ. ಇತ್ತೆ ನಮನ ಇಲ್ಲಲ್ ಸೂಜಿ ನೂಲು ಉಪ್ಪಂದ್ ಇಪ್ಪುಜಿ. ಒಲ ಟೈಲರ್ ಮಿಷಿನ್ ಇತ್ತುಂಡ ಐತ ಸೂಜಿ ನೂಲು ಮಾತ್ರ ಇಪ್ಪತ್ತಂದೆ. ಇಂಚ ಸೂಜಿ ನೂಲು ಕನತುದು ದೀಪುನ ಇಲ್ಲು ಉಪ್ಪಂದ್. ದಾಯೆ ಪಂಡ ದುಂಬು ಸೂಜಿ ನೂಲು ಅಡಿಮೇಲ್ ಮಲ್ಪಂದೇನೆ ಅವು ಒಂಜಿ ಪತ್ತ್ ದಿಕ್ಕಡ್ ಪರಿದ್ ನಂಗಿನ್ ಪೊಲ್ಲುದು ಪಾಡೊಂದು ಪೋವೊಂದಿತ್ತ ನಮ. ಅಂಚ ಇತ್ತೆ ಅಂಚತ್ ಚೂರು ಪರಿಂಡ ಐನ್ ಬೇತೆನೆ ಬುಟ್ಟಿಡ ಗೋನಿಡ್ ಜಿಂಜಾದೀದ್ ಕೂಡ ಬೇತೆನೆ ಡ್ರೆಸ್ ತೆಪ್ಪುನ ಕಾಲ ಬೈದುಂಡು ಇತ್ತೆ. ಇತ್ತೆ ಏತ್ ಡ್ರೆಸ್ ಇತ್ತುಂಡಲೇ ಆವುಜಿ ಇತ್ತೆ ಅಂಚ ಅಂಚಿನ ಪರಿಸ್ಥಿತಿ ಇತ್ತೆ. ದುಂಬು ಅಂಚ ಅತ್ತ್, ದುಂಬು ಒಂಜಿ ಅಂಗಿಡ್ ನಮ ಒಂಜಿ ವರ್ಷ ದಿನ ದೆಪ್ಪೆದ ತೂಲೆ ಅಂಚ. ಅಂಚ ಯಾನಿತ್ತೆ ಖಾಲಿ ಚಪ್ಪಲ್ ಪಾಡಂದೆ ನಡತೊಂದುಲ್ಲೆ. ಆಂಡ ಎಡ್ಡೆಗೆ ಚಪ್ಪಲ್ ಪಾಡಂದೆ ನಡಪೊಡು ಒಂತೆ ಆಂಡಲ. ನಮ ಇತ್ತೆ ಇಲ್ಲುದುಲಾಯಿ ಇಲ್ಲುದುಲಾಯಿಲ ಚಪ್ಪಲ್ ಪಾಡುನ ಪರಿಸ್ಥಿತಿ ಬೈದುಂಡು ಅಂಚ. ಚಪ್ಪಲ್ ಪಾಡಂದೆ ನಡತುಂಡ ಬಾರಿ ಎಡ್ಡೆಗೆ ಕಾರ್ಗ್. ಅವು ಚಪ್ಪಲ್ ಪಾಡಂದೆ ಕಾರ್ಗ್ ಕಲ್ಲ್ ಕಂತುನತೆ ಅವು ನಮನ ಮಂಡೆಗ್ ನೆತ್ತಿಗೆ ಏರೋಡ್ಗೆ. ಅಪನಗ ಒರ ನಮನ ನರ ಪೂರ ಚಲಾವಣೆ ಆಪುಂಡು ಅಂಚ. ನರ ಪೂರ ನಮನ ಒರನೆ ಚಲಾವಣೆ ಆಯಿಲೆಕ ಆಪುಂಡುಗೆ ಅಂಚ. ಐಕೋಸ್ಕರ ಐತೆ ಯಾನ್ ಬೀಡಿ ಕಟ್ಟುನ ಒಂಜಿ ಕಟ್ಟು ತಿರ್ಗಾವುನ ಪೂರ ಒಂಜಿ ವೀಡಿಯೋ ಎಲ್ಯ ವೀಡಿಯೋ ಮಲ್ಪುವೆ. ಫ್ರೆಂಡ್ಸ್ ಎಂಕ್ ಮಸ್ತ್ ಸಪೋರ್ಟ್ ಮಲ್ಪುಲೆ. ಎನ್ನ 5000 ಕಡ್ 4000 ಸಬ್ಸ್ಕ್ರೈಬರ್ ಕಡತ್ತೇರು, 4500 ಮುಟ್ಟ ಆತೇರು. ಆಂಡಲ ಉಂದು ತೂಪುನ ಕಮ್ಮಿ ಆಪುಂಡು. ಪ್ರತಿ ಒರಿಲನ್ನ ಪಾಡ್ನೆ ಒಂಜಿ ಪಾಪದಾಲ್ ಪಾಡ್ನೆ ವೀಡಿಯೋ ತೂಲೆ. ನಿಕ್ಲೆರ್ದ್ ಒಂಜಿ ಎಲ್ಪ್ ಆಪುಂಡು ಎಂಕಲ ಮಾತೆರೆಗ್ಲ. ಒಂಜಿ ಯಾನ್ ಉಂದು ವೀಡಿಯೋ ಮಲ್ತುನೇ ನೆಕ್ಕೆ ಪಾಪದಕ್ಲೆಗ್ ಒಂಜಿ ನಮ್ಮ ಒಂಜಿ 10 ಜನಕ್ಕೆ ಒಂಜಿ ವನಸ್ ಕೊರ್ಕ. ಯಾನ್ ಶಾರದೋತ್ಸವದ ಒಂಜಿ ಮೀಟಿಂಗ್ ಪಾರ್ದಿತ್ತೆ. ಶಾರದೋತ್ಸವ ಮಾರ್ನೆಮಿದ ಸಾರ್ದುಲದ ಒಂಜಿ ಒಯ್ಟ ಒಂಜಿ ಪಾರ್ದೆ ಯಾನ್. ಒಂಜಿ 10 ಜನಕ್ಕೆ ಒಂಜಿ ವನಸ್ ಕೊರ್ಕ ಅಲ್ಪ ಪಂಡಲ್ ದೇವಸ್ಥಾನೋಡು ಪಂದ್. ಅಂಚ ಪೂರ ಯಾನ್ ಎನ್ನುದೆ. ಐರ್ದಾದ್ರ ನಿಕ್ಲೆಗ್ಲ ಮಾತೆರೆಗ್ಲ ದೇವೆರ್ ಆರೋಗ್ಯ ಭಾಗ್ಯ ನೆಮ್ಮದಿ ಕೊರ್ದು ನಿಕ್ಲೆನ್ಲ ಕಾಪಾಡಡ್, ನಮನ್ಲ ಮಾತೆರೆನ್ಲ ಮಾತೆರೆನ್ನ ನಮನ್ ದೇವೆರ್ ಕಾಪಾಡಡ್ ಕೇನೊಂದುಲ್ಲೆ. ಬಲೆ ಪೋಯಿ ಬೀಡಿ ಕಟ್ಟುಗ ಪೋಯಿ ಬಲೆ. ಬೇಗನೆ ಮುಗಾಲ್ ಬರ್ತದೆ. ನಾಯಿ ಗೊಬ್ಬರ ನಾಯಿ. ಎಂಕ್ ಮಾತ್ರ ನಿಕ್ಲೆ. ನಮ್ಮ ಎಲ್ಲಿಪ್ಪುನಗ ಏತ್ ಬಂಗ ಇತ್ತುಂಡ ಅತೆ. ಬೀಡಿ ಕಟ್ಟದೇ ಜೀವನ ಪೋವೊಂದಿತ್ತುಂಡು. ಮಸ್ತ್ ಅಮ್ಮ ಇರೆ ಕತ್ತೆರ್ ದೀಪುನು ಯಾನ್ ಕೆಲಸದಲ್ತ ಬನ್ನಾಗ ಬೀಡಿ ರೆಡಿ ಆವೊಡು ಜಿನ್ನೆರ್ ಒಂದಿತ್ತೇರ್ ಅಂಚ. ಬೀಡಿ ಕಟ್ಟುನು ಪಂಡ ಎಂಕ್ ಮಸ್ತ್ ಬಾರಿ ಖುಷಿ ಎಂಕ್ ಬೀಡಿ ಕಟ್ಟುನು ಪಂಡ. ಅವು ನಮ ಇತ್ತ ಕಟ್ಟುಜಾತೆ ಎಲ್ಲಿಪ್ಪುನಾಗ ಒವು ಕೆಲಸ ಮಲ್ಪುವನ ಅವು ನಮಕ್ ಮಸ್ತ್ ಖುಷಿ ಆಪುಂಡು. ಮಸ್ತ್ ಅಟ್ಟಿ ಅಟ್ಟಿ ಇರೆ ದೀದ್ ಬೀಡಿಯನ್ನ ಮೆಗ್ದಿ ಬೊಕ್ಕ ಅರಲ್ಪ ಅಕ್ಕ ಪೂರ ಕಟ್ಟುವೆರ್. ಐನ್ ತೂನಗ ಎಂಕ್ ಮಸ್ತ್ ಖುಷಿ ಆಪುಂಡು. ಯಾನ್ ಯಾನ್ಲ ಕಟ್ಟುನು ಬೊಕ್ಕ ಅಕಲ್ನ ಸೂಪು ದೆತ್ತೊಂದು ಉಂತೆ ಒಂಜಿ ಕಟ್ಟು ರಡ್ಡ್ ಕಟ್ಟು ಇಂಚ ಕಟ್ಟುನು. ದುಂಬು ರಟ್ಟಿನ್ನುದ ಬೀಡಿ ಕಟ್ಟೆದ ಅವೇ ಅವು ಎಂಚ ಪಂಡ ರಟ್ಟಿನ್ನು ಪಂಡ ಎಂಚ ಗೊತ್ತುಂಡೆ ರಡ್ಡ್ ಟಿನ್ನು ನಾಲ್ ಟಿನ್ನು ಪುಗಿಯರೆ ರಟ್ಟಿನ್ನು ಪುಗಿಯರೆ ಅಂಚ ಪೂರ. ಅವು ನಾಲ್ ಟಿನ್ನು ಪುಗಿಯರೆ ಕಂತಂಡ ಸಾರತ್ತ 100 ಬೀಡಿ ಆವೊಡು. ಬೊಕ್ಕ ರಟ್ಟಿನ್ನು ಪುಗಿಯರೆ ಅಂಡ 500 ಬೀಡಿ ಕಟ್ಟುನ ಆಂಡ್ ಅಂಚ. ಯಾನ್ ದುಂಬು ಅಪ್ಪಗ ಒಂಜಿ ರಡ್ಡ್ ಮೂಜಿ ವರ್ಷ ದುಂಬು ಕೊರೋನಾದ ಅಪ್ಪ ಪೂರ ಬೀಡಿ ಕಟ್ಟೆದ ಅಪ್ಪ ನಮ್ಮ ಕಂಪಿನ ಪೂರ ಬೀಜ ಪೂರ ಕಮ್ಮಿ ತೋಲೆ ಅತ್ತಿಗೆನಕುಲು ಬೊಂಬಾಯಿದ ಪೂರ ಬತ್ತಿತ್ತೇರ್ ಅಪ್ಪನಾಗ ಪೂರ ಬೀಡಿ ಕಟ್ಟೆದೆ. ಮತ್ತು ಎನ್ನ ಮಗಲಿಗೆ ಗೊತ್ತುಜ್ಜಿ ಎನ್ನ ಮೈತುನನ ಬೊಡೆದಿ ಅರ್ಲೆಗ್ ರಡ್ಡ್ ಜನಕ್ಲ ಬೀಡಿ ಗೊತ್ತುಂಡು. ಮಸ್ತ್ ಹುಷಾರ್ ಬೊಕ್ಕಲ ಆಲ್ ಮೈತುನನ ಬೊಡೆದಿ ಎಲ್ಯ ಮೈತುನನ ಬೊಡೆದಿ ಚಿತ್ರ ಉಲ್ಲೋಲು ಆಲ್ ಮಸ್ತ್ ಹುಷಾರ್ ಬೀಡಿ ಕಟ್ಟುನೇಟ್ ಮಾತ ಬೇಲೆಡ್ಲ ಹುಷಾರ್ ಆಲ್ ಎನ್ನ ಅತ್ತಿಗೆಲ ಅಂಚೆನೆ. ಬೊಕ್ಕ ಯಾನ್ ಯಾನ್ಲ ಅಂಚೆನೆ ಬೀಡಿ ಕಟ್ಟುವೆ ದಿನಕ್ಕೆ ಒಂಜಾರು ಸಾರ ಬೀಡಿ ಕಟ್ಟೊಂದಿತ್ತೆ. ಅಂಚ ಬೀಡಿ ಕಟ್ಟೋಡು ಫ್ರೆಂಡ್ಸ್. ಇಂಚ ಇತ್ತೆ ಮಂಡೆ ಹೊತ್ತಂದ ದೀತೆ ಅಲ್ಲ ಇಂಚ ಇಂಚ ಪತ್ತೋಡು ಪುಗಿಯರ ಇಂಚ ಪಾಡು ಇಂಚ ತಿರುಟೋಡು ಚತ್ತೋಡು ಇಂಚ ಆಂಡ್ ಬೊಂಡ ಒಂಜಿ ಸುತ್ತು ತಿರ್ಗಬೋಡು. ಬೊಕ್ಕ ಫೋಕ್ ಇರಬಹುದು ಸೋಕ್ ಬೀದಿ ಹಾಕೊಂಡು ಇಂಚ ತಿರುಟೋಡು ಇಂಚ ಚಿಮಿಂದಿ ಇದ್ದು ಬೀಡಿ ಕಟ್ಟೋದು ಇರ್ತದೆ. ಅದಕ್ಕೆ ಇಂಚ ಇಂಚ ಮಂಡೆ ಹೊತ್ತು ಮಂಡೆ ಹಾಕಿ ಬರ್ತಾರ ಇಂಚ. ಇಂಚ ಮಂಡೆ ಹೊತ್ತು ಹಾಕ ಹಾಕ ಎಂಕ್ ಬೀಡಿ ಆಟುನ ಬಾರಿ ಇಷ್ಟ ಎಂಕ್. ಆಂಡ ಇತ್ತ ಕಟ್ಟುಜ್ಜಿ ಟೈಮ್ಲ ಇಜ್ಜಿ ಬೊಕ್ಕ ಒಂಚೂರು ಬೇಲೆನೆ ಆಪುಂಡು ಇಲ್ಲ ಅಂದ್ ಅಂಚ. ಬೊಕ್ಕ ಇಂಚ ಉಂಡತೆ ದುಂಬು ನಮಕ್ 25 ಬೀಡಿ ಇತ್ತುಂಡು. 25 ಬೀಡಿ ಇಂಚ ಕಟ್ ಆಪುಂಡು. ಇಂಚ ಇಂಚ ಮನ್ಪುಂಡು ಕಚ್ಚಿ ಕುಲ್ಲೋಡು. ಇಂಚ ತಿರ್ಗಾವೊಡು ತೂಲೆ. ಐತಡೆ ಕನ್ನಡಿ ಉದ್ದ ಕೊದ್ದೆ ಪೂರ ದೆತ್ತುದು ಇಂಚ ತಿರ್ಗಾವೊಡು. ಪೂರ ಅಂಚ ಅಂಚೆ ಒಂಜೆ ಮೇಕ್ ಆವೊಡು ಬಾಯಿ ಪೂರ ಹದಿನಾಲ್ಕು ಐತ ಒಂಜೆ ಮೇಕ್ ಆವೊಡು. ಗಂಟೆ 300 ಬೀಡಿ ಕಟ್ರೆ ಫ್ರೆಂಡ್ಸ್. ಪಿನ್ನ ಕಡ್ನಾಕ್ ಒಂಜೇ ಮೇಕ್ ಪೂರ ಇಂಚ ಇಂಚ ಪತ್ತು ಇಂಚ ತಿರ್ಗಾವನು. 2 3 4 5 11 ಬೀಡಿ ಉಲಾಯಿ. ಅಂಗೈಡ್ ವಾರದಲ ಕಟ್ಟಾರೆ ಆಪುಂಡು. ಅಂಗೈಡ್ ವಾರದ ಬೀಡಿ ಅಟ್ಟಲ ಆಪುಂಡು, ಒಂಚೇನೆಲ್ಲ ಆಪುಂಡು. ಎಲ್ಲಿಪ್ಪುನ ಬಾರಿ ಬಂಗ ನಮಕ್. ಎಲ್ಲಿಪ್ಪುನ ಬೀಡಿ ಮಾತ್ರ ಗೊತ್ತು ನಮಕ್, ಬೇತೆ ಉಲ್ಲ ಬೇಲೆ ಗೊತ್ತು ಜಾಂಡು. ಬೀಡಿ ಕಟ್ಟದೆ ಅಮ್ಮ ಅಕ್ಕನಕ್ಲು ಪೂರ ಬೀಡಿ ಕಟ್ಟದೆ ಮದ್ಮೆ ಆತನಕ್ಲೆ ಮದ್ಮೆ ಆಂದ ಅಂಚ. ಯಾನ್ ಮಾತ್ರ ಎಂಕ್ಲು ಬಿಜುದಾಂಪಿನ ಪೂದು ಪೂರಾನ ದುಡ್ಡು ಅಂತೆ ಕುರಿಕ್ ನಮ್ಮಪ್ಪ ಕುರಿಕ್ ಪೂರ ಸೇರ್ನು ಪಂಡಗ್ ಪೂರ ಸೇರ್ದು ಗುರುಕುಲು ಪೂರ ಇಚ್ಚಾಂಡ್. ಇತ್ತೆ ಮಾತ ಗ್ರೂಪ್ ಆತನ ನಮಕ್. ಸಂಜೀವಿನಿ ಗ್ರೂಪು, ನವೋದಯ ಬೊಕ್ಕ ಧರ್ಮಸ್ಥಳದ ಗ್ರೂಪ್ ಪೂರ ಆತಂಡ. ಇತ್ತೆ ಪೂರ ಟೆನ್ಷನ್ ಇಜ್ಜಿ, ಬಾರಿ ಮಂಡೆ ಇಜ್ಜ. ನಮಕ್ ಬೀಡಿ ಕಟ್ಟದೆ ಪೂರ ಲಾವೊಡು ಅರಿಸಾದ ಬಂಗಾರ ಮದ್ಮೆ ಪೂರ ಬೀಡಿ ಕಟ್ಟದೆ ಆವೊಂದಿತ್ತನ. ಅಂಚ ನನ ನನ್ನ ಜೋಕುಲು ಬೀಡಿ ಕಟ್ಟುಜಿ, ನಮನಕ್ಕೆ ಪೂರ ದುಂಬುದಾಕ್ಲೆ ಪೂರ ಬೀಡಿ ಪೂರ ಗೊತ್ತುಂಡು. ಎನ್ನ ಮಗಲ್ಲ ಕಲ್ಪೊಡು ಬನೊಂದುಲ್ಲ ಬೀಡಿ ಕಲ್ಪೊಡಮ್ಮ ಅಂದು ಬೀಡಿ ಕಲ್ತಂಡು ಎಡ್ಡೆ ಮನ್ಪುಂಡು. ಜೋಕುಲು ಪೂರ ಬೀಡಿ ಕಲ್ಪುಲೆ ಇಡೇಟ್ ಕಾಲೇಜಿಗೆ ಬೋದು ಬತ್ತದ ಬೇಲೆ ಬೋದು ಬತ್ತದಲ್ಲ ಬೀಡಿ ಕಲ್ಪುಲೆ ಬೀಡಿ ಕಲ್ತಂಡು ಎಡ್ಡೆ. ಇಲ್ಲಲ್ಲ ಒಂಜಿ ಬೀಡಿ ಕಟ್ಟಂಡು ಎಂಚಿನಕಲ ಆಪುಂಡು. ಓಕೆ ಫ್ರೆಂಡ್ಸ್, ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಕಮೆಂಟ್ ಕೂಡ ಮಲ್ಪುಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮಸ್ತ್ ಮಲ್ಪುಲೆ ಪ್ಲೀಸ್. ಮಾತೆರ್ಲ ಈ ವಿಡಿಯೋ ತೂಯಿನಕುಲು ಮಾತೆರ್ಲ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಮಾತೆರೆಗ್ಲ ನಮಸ್ತೆ ಪನೊಂದುಲ್ಲೆ. ಬಾಯ್ ಫ್ರೆಂಡ್ಸ್.